ಅಂತ ಸಂದೇಶರು ಭಜನ ಮಗರ ರಾಮ ಕರೆಕ್ಟ್ ಹೇಗೆ ಗೊತ್ತಾ ಸತೀಶರು ರತನ್ ಬರ್ತಾರಲ್ಲ ಲಕ್ಷ್ಮಣ ಕರೆಕ್ಟ್ ರಾಮ ಕರೆಕ್ಟ ರಾಮ ಕರೆಕ್ಟ 11:45 11:48.03 ರಾಮಕರಣ ಉತ್ತರ 3ನೇ ವರ್ಷದ ಕುಡ್ಲದ ರಾಮಲಕ್ಷ್ಮಣ ಜೋಡಗಾರೆ ಕಂಬಳ ಕೊಟ್ಟಡು ನಾಯರದ ಮಲ್ಲ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ತೇರಿ ಮಂಗಳೂರು ಬರ್ಕಡ ಟೀಮ್ ದಾಗ್ಲು ಇಂದು ಆಕ್ಚುಲಿ ಮಾಣಿದೆ ಇರ್ಲು ಮುರಣಿ ರಡ್ಡ ಕಂಬಳ ಫೈನಲ್ ಆತಂಡೆ ಇಂದು ಮೂಜಿನೇ ಕಂಬಳ ಅತೆ ಇನಿ ವಾಪುದ ಅಡಿಗಿಡತೇನೆ ಇನಿ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತಿ ಸಂಜಯ್ ಶೆಟ್ಟಿ ಪುದ ಅಡಿಗಿಡತೀನಿ ಆರ್ನಪದ ಅಡಿಗಿಡತೇನೆ ಹರೀಶ್ ಶೆಟ್ಟಿ ಮುರಣಿ ಬರ ಮಾಣಿ ಸಾಗುದ ಪುದ ಅಡಿಗಿಡ ಮುರಣಿ ಮಾಣಿ ಹರೀಶ್ ಶೆಟ್ಟಿ ಪುದ ಅಡಿಗಿಡ ಅಂತೀನಿ ಇನಿ ಒಂಜಿ ಮಂಗಳೂರು ಮರಕಡ ಪುದ ಅಡಿಗಿಡ ಇನಿ ಪನ್ಲೆ ರಡ್ಡ ಪಾತ್ರ ಎಂಚ ಒಂದುಂಡು ಮೂಜಿ ಸರ್ತಿದ ಫೈನಲ್ ಅಂಡ್ ಎಂಚ ಒಂದುಂಡು ಮೂಜಿ ವೆರಿ ವೆರಿ ಫೈನಲ್ ಅಂಡ್ ಕೊಟ್ಟಿಗೆ ಕೆಲವರು ಫನ್ ಅಂತೀರಿ ಬೈಕ್ ಫೈನಲ್ ಪೂರ ಪೊಗ್ಗುಜಿಂದು ಪಾರು ಜೇರುಂದು ಎಂಕ್ಲ ಬಗ್ಗೆ ದಾಲ ಫನ್ ಜೇರು ಪಾರದೆ ಗೊತ್ತಾನದಿತ್ತು ಎಂಚ ಪಾರುಂಡು ಮಾತಾಡಿಗಳ ಗುಂಡುಲ ಏರುವಪುರ ಐತೆ ಒಂಜಿ ಮಾಣಿದ ಕುಟ್ಟಿ ಮಾಣಿದ ಕುಟ್ಟಿ ಇದು ಬಂಗಡಿದ ಗುಂಡು ಬಂಗಡಿ ಗುಂಡು ಮಾತ ಟೀಮ್ ಕೊಂಜಿ ಮರೋಡಿದ ಟೀಮ್ ಒಟ್ಟು ಮೂಜಿ ಟೀಮ್ ದಕ್ಲೆ ಕಂಬೈನ್ಡ್ ಎಫರ್ಟ್ ಪಾಡೊಂದುಲ್ಲ ಒಂಜಿ ಮಾಣಿದ ಮಾಣಿ ಬಂಗಡಿ ಮರೋಡಿ ಮರೋಡಿ ಟೀಮ್ ಎಂಚ ಉಂಡು ಟೀಮ್ ದಕ್ಲ ಸಹಕಾರ ಪೂರ ಬಾರಿ ಸೊಕುಂಡು ಬಾರಿ ಸಹಕಾರ ಖುಷಿ ಆಗುಂಡು ಮಾಣಿ ಹರೀಶ್ ಶೆಟ್ಟಿ ನಮಸ್ಕಾರ ಸರ್ ನಮಸ್ಕಾರ. ಫಸ್ಟ್ ರೆಡ್ ಕಂಬಳ ಅಂದ ಅಂದ ಫಸ್ಟ್ ನಡ್ಲ ಆತುಂಡು ಕೆಲವರು ಪಂಡೇರು ಅಂಜನ ಮಾನಿನ 15 ಬಿದಾದೀಪ ಪಂಡದು ಎಂಕ್ಲ ಉತ್ತರ ಕೊರಿಯ ಕಮಲ ನೆಟ್ಟಿ ಏರುಂದಲ್ಲ ಬಿಡ್ಚಿ ಅಂಚ ಖುಷಿ ಆಗುಂಡು ಖುಷಿ ಆಗುಂಡ ಮುಖ ಕಮೆಂಟ್ಸ್ ಮಸ್ತ್ ಬರೋ ಇತ್ತುಂಡು ಅಂಚೆ ಇಂಚ ಬಂದದು ಈಗ ನಮ್ಗೆ ಎಂಕ್ಲ ಫ್ಯಾನ್ಸ್ ಎಡ್ಡೆ ಉತ್ತರ ಕೊಡ್ತೀರು ವೈಟ್ ನಮ್ಮ ನೆಟ್ ಯೂಟ್ಯೂಬ್ ಮಾತ ಮಸ್ತ್ ಫ್ಯಾನ್ಸ್ ನಾಗ್ಲು ಉಳ್ಳೇರು ನಮ್ಮ ಏರು ಬುಡ್ನಾಗಲ್ಲ ಮುಕ್ಕಲ್ಗಡದ ಬೊಕ್ಕ ಮಸ್ತ್ ಸ್ವರ ಕೊರೊಂದು ಮಾತ ಫುಲ್ ಸಪೋರ್ಟ್ ಮಾಡ್ತೀರಿ ಫ್ಯಾನ್ಸ್ ನಾಗ್ ಬಾರಿ ಖುಷಿ ಆತುಂಡು ಅಂದ ಅಂದ ಅಂಚ ಪ್ಲಸ್ ಪಾಯಿಂಟ್ ನಿಕ್ಲ ಇರುತ್ತೆ ಪ್ಲಸ್ ಪಾಯಿಂಟ್ ಪ್ಲಸ್ ಪಾಯಿಂಟ್ ದಾದ ಬಂಡ ಎಡ್ಡೆ ಪಾರ್ದ ತೊಂದರೆ ಅಜ್ಜಿ ಸಾಲಿಗೆ ಜಾಸ್ತಿ ನಾತ್ ವಾಕರ್ ಎನ್ಕ್ಲೆ ಪ್ಲಸ್ ಅಂಚ ಬಿನಿದೆ ಹೌದಲ್ಲ ಅಜ್ಜಿ ರಡ್ಡಿ ಗಾಡ್ಲ ಪಾರ್ ಮತ್ತಳ ಕರೆಲ್ಲ ಬಾರು ರಡ್ಡಿ ಗಾಡ್ಲ ಪಾರ್ ಜತ್ತೆ ಜತ್ತಿ ಗಾರೆಡ್ಡಿ ರಡ್ಡಿ ಮಾತ ಗಾಡ್ಲ ಜತ್ತೆ ಅಂದ ಅಂದ ಈ ಸರ್ತಿ ಬಾರಿ ಫೈಟ್ ಇತ್ತು ನಾರದ ಮಲ್ಲ ಬಾರಿ ಫೈಟ್ ಪಂಡ ಮೂಜಿ ಪಲ್ಸ್ ಆಜಿ ಪಲ್ಸ್ ಪೂರ ಫೈಟ್ ಕೊರೊಂದುಲ್ಲೆರು ಇನ್ನಿಲ್ಲ ಎಡ್ಡೆ ಬಾರೊಂದುಲ್ಲೆರು ಅಂದ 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 ಟೈಮಿಂಗ್ಸ್ ಬಂಡೆ ಬಾರಿ ಎಡ್ಡೆ ಟೈಮಿಂಗ್ಸ್ ಪೂರ ಬಾರೊಂದು ಅಂದ ಅಂದ ಹೌದು ಥ್ಯಾಂಕ್ ಯು ಆಲ್ ದಿ ಬೆಸ್ಟ್ ಓಕೆ ಸರಿ ಓಕೆ